ಪರಾಗಸ್ಪರ್ಶ ಪಂಡ ಒಂದೇ ಪಂಡ ಹನಿ ಬೇದರು ಮುಳುಪುನ ತೂವಲಿನಿಕುಲು ಪರಾಗುನ ಎಂಚ ಕಲೆಕ್ಟ್ ಮಲ್ತ ಒಂದೊಂದು ಐತ ಕಾರ್ಡ್ ಮತ ನಮ್ಮ ದುಂಬುದ ಮೊಬೈಲ್ ಒಂದು ಮತ ಬರೋಂದಿತ್ತಿಜಿ ಒಂದೊಂಜಿ ಐಫೋನ್ದ ಪಾಸಿಟಿವ್ ಬನ್ನೊಲಿ ಪಂಡ ಐಫೋನ್ ಎತ್ತದು ಕರೆಕ್ಟ್ ಅದು ಪರಾಗಸ್ಪರ್ಶ ಎಂಚ ಮಲ್ಪುನೊಂದು ಓಕೆ ಪರಾಗುನ ಎಂಚ ಕಲೆಕ್ಟ್ ಮಲ್ಪುನೊಂದು ತೂವಲಿ ಒಂದು ಪರಾಗುನ ಏನ ಮಲ್ಪ ಮನ್ನಗ ಕಾರ್ಡ್ ದೀವ ಒಂದು ಪೋದು ಒಂಜ ಬೇತೆ ಪೂತ ಪೂ ಉಂಡೇನ ಫ್ಲವರ್ ಉಂಡು ಐತ ಮಿತ್ತು ಉಂತುಂಡು ಪಂಡ ಐತ ಪರಾಗಲ ಕಲೆಕ್ಟ್ ಮಾಡ್ಕೊಂಡು ಇಂಚ ಕಲೆಕ್ಟ್ ಮಾಡಿದಿನ ಪರಾಗನು ಮತ್ತೊಂದು ಬತ್ತದು ನಮ್ಮ ಮೂಲೆ ಗೂಡು ಉಂಡು ಈ ಗೂಡದಲ್ಲಿ ಐಬೋದು ಸ್ಟೋರ್ ಮಲ್ಪ ಇರ್ಬೋದು ದೇವನ್ನ ಐಕಲಿಗೆ ಪರಾಗ ಬೋರ್ಡು ಹನಿನ್ ಸ್ಟೋರ್ ಏನ ಮಲ್ಪುಡು ಸ್ಟೋರ್ ಮಲ್ಪುನ ಕೋಣೆ ಐಕುಲ್ ಕಟ್ಟುನು ಪರಾಗ ಮತ್ತು ಯೂಸ್ ಮಾಡ್ತದೆ ಪರಾಗ ಮೇಣ ಮತ್ತು ಯೂಸ್ ಮಾಡ್ತದೆ. ಹೌದಲ್ಲ ನಮಸ್ಕಾರ ಮತ್ತೆ ಕೆಂಚಲ್ಲರು ಮತ್ತೆ ಏನಂತ ಸಖತ್ತಾದಲ್ಲಿ ನಿಖಲ ಸಖತ್ತಾದ ಪರ್ಪಂದೆ ಲಾಸ್ಟ್ ಟೈಮ್ ಸಮ್ಮರ್ ಸೀಸನ್ ಅಗ್ರಿಕಲ್ಚರ್ ವೀಡಿಯೋ ಎಷ್ಟು ಮಲ್ತೊಂದಿತ್ತೆ ಬಟ್ ಈ ಟೈಮ್ ದಾಲ ಮಲ್ದಿಜಾನು ಮಲ್ದಿಜಿ ಬಂದಾಗ ಪಂಡ ಗಿಡ ಬಾಡ್ನೆ ಒಂದು ಊಲ ಮಲ್ಪರೆ ಸ್ಟಾರ್ಟಿಂಗ್ ವೀಡಿಯೋ ಮಲ್ಪರೆ ಪೋತಿಜಾನು ಹಿಂಗೆ ದೊಡ್ಡ ಬಂದಿತ್ತೀರಿ ಈ ಸುರುಕ್ಕೆ ವೀಡಿಯೋ ಅಲ್ಪ ಹಚ್ಚಿಂದು ಅవి కొంచెం అరన పాతరే కొంచెం ಬೆಲೆ ಕೊಡ್ದು ಮಲ್ದಿಜಿ ಒಂಜಿ ರೀಸನ್ ಅಂಡ ಅದಕ್ಕೆ ನಾಡು ಐಫೋನ್ ಐತಿಜಿ ಅವು ಕೂಡ ಒಂಜಿ ರೀಸನ್. ಸೊ ಈ ವರ್ಷದ ಅಗ್ರಿಕಲ್ಚರ್ ಲ್ಯಾಂಡ್ನಿಗಳು ತೂವಲಿ ಪಂಡ ಲಾಸ್ಟ್ ಇಯರ್ ಹಿಡ್ದು ಮಸ್ತ್ ಕಿಂಜ ಉಂಡು ಅಂಡ ಕಂಪೇರ್ ಮಾಡ್ತಾನೆ ಲಾಸ್ಟ್ ಇಯರ್ ಹಿಡ್ದು ಈ ವರ್ಷದಂತೆ ತೂವರಂತೆ ಲಾಯ್ಕ್ ತೋಜಿಂದೆನ್ನು ಲಾಸ್ಟ್ ಇಯರ್ ಏನಿತ್ತು ಪಂಡ ಮಲ್ಲ ಇಡೀ ಫುಲ್ಲು ಕಂಡೋಡು ಮಲ್ತಿತ್ತೆ ಅವು ಪಂಡ ಹೆಂಗೆ ಅಲಕ್ಕ ಲಾಸ್ ಆದಿತ್ತು ಬಣ್ಣ ನವಿಲು ಮತ್ತು ಏನು ಅಟ್ಯಾಕ್ ಆದು ಪಂಡ ಒಂದು ನೆಕ್ಲೆ ಅಟ್ಯಾಕ್ ಆತಂಡು ಪನ್ನ ಫುಲ್ಲು ಗಿಡಕುಲೇನು ಮತ್ತು ತಿಂದಿತ್ತೆ ಐಕುಲ್ ಅಂಡ ಈ ವರ್ಷ ಒಂತೆ ಇತ್ತೋರ್ತು ಓಕೆ ಬೊಕ್ಕ ನನ್ನ ವೀಡಿಯೋ ಅಪ್ಲೋಡ್ ಮಲ್ತಿ ಬಕ್ಕ ಏನು ಹಾಕೊಂಡು ಗೊತ್ತುಜ್ಜಿ ಮೂಲ ತೂವಲಿ ಸುರುಕಾದು ರೆಡ್ ಪಾರ್ಟಿಷನ್ ಮಲ್ದೆ ಒಂಜಿ ಆ ಸೈಡ್ ಅನ್ನು ಒಂಜಿ ಈ ಸೈಡ್ ಪಾರ್ಟಿಷನ್ ಈ ಸೈಡ್ ಪುನೀನ ಬಂದಾಗ ಕರ್ಬುಡ ಬಕ್ಕ ಒಂತೆ ತುರೆತ ಉಂಡು ಅಲ್ತು ಬಕ್ಕ ಕೆಂಬುಡೆ ಬಂಡ ನಮ್ಮ ಲೋಕಲ್ ಕೆಂಬುಡೆ ಒಂದೊಂಚೂರು ಪಂಡ ರೆಡ್ ಒಂದು ಜಾಸ್ತಿ ಸೈಜ್ ಬರ್ಪುಜಿ ಪಂಡ ಜಾಸ್ತಿ ಮಲ್ಲ ಆಪುಜಿ ಒಂದು ಕಲರ್ ತಗೊಳ್ಳಿ ನಿಕುಲ್ ಕಿಂಜ ಮುಡಿಟ್ಟು ಎಲ್ಲೋ ಉಪ್ಪುಂಡು ನಮ್ಮ ಕೆಂಬುಡೆ ನಿಂಚ ಉಪ್ಪುಜಿ ಎಲ್ಲೋ ಕಲರ್ ಉಪ್ಪುಜಿ ಕಿಂಜ ಮುಡಿ ಉಪ್ಪುನಕನಿ ಟೈಮ್ ಆಗ್ತದೆ ನನ್ನ ವೀಡಿಯೋ ತುದ್ದು ಐತೆ ಬಿತ್ತುಕೋರು ನೆತ್ತೆ ಬಿತ್ತುಕೋರು ಒಂದು ಕೇನು ಹಚ್ಚಿ ಏನಕ್ಕೆ ಬಂದಾಗ ಒಂದು ಬಿತ್ತು ಮತ್ತು ಏನೊಂಡೆ ಎಲ್ಲ ಪರ್ಚೇಸ್ ಮಲ್ಪುನು ಒಂದು ಇಂಕೊಂಚ ಫ್ರೆಂಡ್ ಕೊಡ್ತೀನಿ ಅನ್ನೋರಿ ಅಂಚ ಬಕ್ಕ ಊರ್ದ ಕೆಂಬುಡೆದೆಲ್ಲ ಒಲ್ಲ ಅಲ್ಪ ಅಲ್ಪ ನಪ್ಪಡು ಒಂದೇನ ತೊಂದುಲ್ಲಾರ ಒಂದು ತುರೆತ ಆಲ್ರೆಡಿ ತುರೆ ಸೇಲ್ ಮಲ್ದೆ ಏನು ಮರಣಿ ಆತಿನ ತುರೆತ ವೀಡಿಯೋನ ಸುರುಕು ಪಾಡ್ದಿಜಿ ನನ್ನ ಪಾಡುವೆ ಬಕ್ಕ ತುಲಿ ಲಾಸ್ಟ್ ಪಾಡುವೆ ಓಕೆ ಒಂದು ಕರ್ಬುಡ ಏನುಂಡು ಒಂದು ಸೇಮ್ ಲಾಸ್ಟ್ ಇಯರ್ ಅಂಚೆನೆ ಗಿಡ ಮಲ್ತದ್ದು ಮಲ್ದಿನಿ ಆಂಡ ಈ ಸಲ ಒಂಚೂರು ಚೇಂಜಸ್ ಮಲ್ದೆ ಲಾಸ್ಟ್ ಇಯರ್ 5 feet ಗೊಂಜಿ ಗಿಡಕ್ಕಲೇ ನಡಂಪೋತೆ ಹೆಂಗೆ ಅದ ನಂಜಿ ಬಟ್ ಲಾಸ್ಟ್ ಇಯರ್ ಫಸ್ಟ್ಗೆ ಫೈಲಿಯರ್ ಆದಿ ಸಕ್ಸಸ್ ಆವಡ್ ಬಂದ್ಬಿರ ಅಂಚ ಈ ಸಲ ಸಕ್ಸಸ್ ಆತಜ್ಜಿ ಅಂಡ ಸಲ 5 feet ಗೊಂಜಿ ನಡಂಪೋತೆ ಬಟ್ ಈ ಸಲ ಏನು ಮಲ್ದೆ ಬಂದಾಗ 1 feet ಗೊಂಜಿ ಗಿಡಕ್ಕಲೇ ನಡಂಪೋತೆ ಅಲ್ತು ಪಕ್ಕ ಮೂಲ ತೂವಲಿ ಒಂದು ಕರ್ಬುಡದ ಒಂದು 10 ತುಂಬೆದ ಒಂದಂದೆ ಗೊತ್ತಾಗ್ಜಿ ಫುಲ್ ತುಂಬೆಲ್ಲ ಉಂಡು ಪಂಡ ದೆಪ್ಪರೆ ಪುರ್ಸೊತ್ತಿಜ್ಜಿ ಒಂಜಿ ಬಕ್ಕ ಮರಣಿಯವರ ದೆಪ್ಪರೆ ಪೋದು ಒಂಜಿ ಪೂರಲ್ಲ ಪತ್ತು ಹೋಯ್ದೆ ಅಂಚ ಉಪ್ಪಾಡೊಂದು ಬುರ್ದೆ ಪುಡಿಯೆ ಸೊ ಆತದಲ್ಲ ಒಂದು ಅಂತ ಹೀಟು ಮತ್ತು ವೈಪು ನೆಗಲೆ ನೀರು ಬಿಡ್ಪುನ ಸಿಸ್ಟಮ್ ಈ ಸಲ ಅಂತ ಚೇಂಜ್ ಮಾಡಿದೆ ಈ ಸಲ ಬಂದಾಗ ಪೈಪ್ ಡೈರೆಕ್ಟ್ ಬಿಡ್ಪುನ ಚಜ್ಜಿ ಪೈಪ್ ಬತ್ತಿನ ನೀರು ಒಲ ತೋಡುಗು ಬೋಡ್ದು ಆ ತೋಡು ಫುಲ್ ಫಿಲ್ ಆನಾಗ ನೆಗಲೆಗೆ ನೀರು ಫಿಲ್ ಆಪ್ನ ಅಂಚ ಸಿಸ್ಟಮ್ ಮಲ್ದೆ. ಸೊ ಒಂದು ರೆಡ್ ಪಾರ್ಟ್ ದೇ ಮಲ್ದಿ ಬನ್ನಾಗ ಒಂದು ಬಕ್ಕ ಒಂದು ಒಂದೇ ಕಿಲೋಗೆ ನಾನು ಜಾಸ್ತಿ ಬನ್ನ ಒಂಜಿ 30 days ನೀರು ಯಾವು ಅಡೆ ಒಂದು ಕ್ಲೋಸ್ ಆಪ್ ಪನ್ನಗ ಅಲ್ತು ಪಕ್ಕ ಒಂದಕ್ಕೆ ನೀರ್ದ ಒಂದು ಇಜ್ಜಿ ಅಲ್ತು ಪಕ್ಕ ಖಾಲಿ ಪನ್ನಗ ನಮಗೆ ಸಮ್ಮರ್ ಸೀಸನ್ ಸ್ಟಾರ್ಟ್ ಆಯ್ನಿಟ್ಟು ನೀರ್ದ ಪ್ರಾಬ್ಲಮ್ ಶುರು ಆಪುಂಡು ಅದಕ್ಕೋಸ್ಕರ ನೀರು ಕಮ್ಮಿ ಯೂಸ್ ಆಪುಂಡು ಅದಾಗ ದಪ್ಪ ನಾನು ನೆಕ್ಸ್ಟ್ ಖಾಲಿ ಈ ಸೈಡ್ ಮಾತ್ರ ನೀರು ಬಂಡೆ ಆಂಡು ಅಲ್ತು ಪಕ್ಕ ಒಂದು ಎಂಡ್ ಆಪು ಇಟ್ಟು ಅವು ಎಂಡ್ ಆಯ್ನ 10 days ಈ ಸೈಡ್ದು ಏನುಂಡು ತುರೆತ ಒಂದು ಕ್ಲೋಸ್ ಆಪುಂಡು ಒಂದು ಕ್ಲೋಸ್ ಆನಾಗ ನೆಕ್ಸ್ಟ್ ಉಪ್ಪನ್ನು ಖಾಲಿಂದು ಒಂದು ಏನ ಪನ್ನಾಗ ಬೆಂಡೆದ ಒಂದು ಪ್ಯೂರ್ ಊರ್ದ ಬೆಂಡೆದ ನಮ್ಮ ಊರ್ದ ಬೆಂಡೆ ಏನುಂಡವು ಒಂದೆಟ್ಟು ವೆರೈಟಿ ಇಜ್ಜಿ ಓಲ ಅಲ್ಪದ ಪಕ್ಕ ವೆರೈಟಿ ಸ್ಟಾರ್ಟ್ ಆಪು ವೆರೈಟಿ ಬೋರ್ಡ್ ಒಂದು ಮಲ್ದಿನ ಹತ್ತು ತಿಪಾರ್ದ ಜಾತ್ರೆ ಹೋದಿತ್ತೆ ಬೆಂಡದ ಬಿತ್ತಗಂತಿತ್ತೆ ಪನ್ನ ಮೂಲ ಪಾರ್ದಿನ ಕೊಟ್ಟಿದ್ದಿಂದು ಊರ್ದ ಬೆಂಡದ ಬಿತ್ತೊಂದು ಪಂದ್ ಕಂದೆ ಪಾಪಾರೇ ಗೊತ್ತಿಜ್ಜಂದು 6 ಗಟ್ಟದ ಬೆಂಡೆ ಕೊಡ್ತೀರು ಪಂಡ ಪಚ್ಚ ಕಲರ್ದ ಬೆಂಡೆ ಅವೇನು ತೋಪವೆ. ಓಕೆ ಒಂದು ಏನೊಂದು ಒಂದು ಸೆಕೆಂಡ್ ಕ್ರಾಪು
ಪಚ್ಪೆದ ಫಸ್ಟ್ ಕ್ರಾಪು ಎಂಚಾದಿತ್ತು ಬಂದಾಗ ಟಾಪ್ ಆದಿತ್ತು, ನೆಕ್ಸ್ಟ್ ಲೆವೆಲ್ ಆದಿತ್ತು. ಸೊ ಐ ಥಿಂಕ್ ಲಾಸೇಜ್ ಬಂದು ಅಂಚತ್ತು ಬಂದಾಗ ಏನ ಪಂಡೈಕ್ ಕೊಡ್ತೇನೆ ಅವೇಂಗೆ ರಿಟರ್ನ್ ಸಿಕ್ಕದಿಲ್ಲ. ಸೊ ಅಂಚಾದ ಒಂಜಿ ಬಾರಿ ಖುಷಿತ ವಿಷಯ. ಒಂದು ಸೆಕೆಂಡ್ ಕ್ರಾಪ್ ಒಂದೊಂಚೂರು ಏನೋ ಒಂಚೂರು ಮೂಲ ಮತ್ತು ತೂವಲಿ ಉಮಿಲ್ದ ಮತ್ತು ಅಟ್ಯಾಕ್ ಉಣ್ಣೆಕ್ ಇಂಚ ಮತ್ತು ಅಂಡ ಒಟ್ಟ ಗೊತ್ತಿದ್ದೆ ಐಕ್ ಬೋಡ ಏನು ವ್ಯವಸ್ಥೆ ಮಲ್ಪಕ ಪಂಡ ಕೈಬೇದ ಎಣ್ಣೆ ಮತ್ತು ಮಿಕ್ಸ್ ಮಲ್ತು ಬುಂಡ ಅಂತ ಕಮ್ಮಿ ಆಪ ಒಂದು ಪಚ್ಪೆಂಡ ಈ ಸಲ ಒಂಚೂರು ಚೇಂಜಸ್ ಮಲ್ದೆ ಪನ್ನಗ ಸೇಮ್ ಕ್ರಾಪ್ ಮಲ್ಪ ಬಡ್ಚಿಂದು ಹೊಸತ್ತು ಟ್ರೈ ಮಲ್ಪಂದು ಪನ್ಪಿನ ಉದ್ದೇಶಡು ಮೂಲೊಂಜಿ ಏನ ಪಾರ್ದೆ ಪನ್ನಗ ಮೆತ್ತೆ ಸೊಪ್ಪು ಪಾರ್ದೆ. ಅವು ಒಂಜಿ ವಾರದಿಂದ ಗಿಡ ಇತೇ ಕಿಂಜುಂಡು ಮಲ್ಲ ಪುನಃ ಅಂದಾಜಿ ತೋಜೊಂದಿಜ್ಜಿ ಮೇ ಬಿ ಅವೆಲ್ಲ ವರನೆ ಮಲ್ಲ ಪುಣಂದು. ಓಕೆ, ಒಂದು ಪಚ್ಪೆದ, ಒಂದು ಬೆಂಡೆದ, ಅಲ್ತು ಬಕ್ಕ ತುರೆತ ದಾಗೋಸ್ಕರ ಇಂಚ ಮಿಕ್ಸ್ಡ್ ಕ್ರಾಪ್ ಮಲ್ಪರ ಸ್ಟಾರ್ಟ್ ಮಲ್ತ ಬಂದಾಗ ಲಾಸ್ಟ್ ಟೈಮ್ ಎನ್ನ ಪ್ಲ್ಯಾನ್ ಇತ್ತು ಏನು ಬಂದಾಗ ಖಾಲಿ ಫುಲ್ ಇಡೀ ಕಂಡ ಕರ್ಮುಡ ಮಲ್ಪೋಡು, ಇಡೀ ಒಂದು ಮಲ್ಪೋಡು, ಮಾರೋಡು, ಐಫೋನ್ ತೆತ್ತೊಂಡು ಒಂದು ಮತ್ತೆ ಎತ್ತಂಡು ಅವು ಫುಲ್ ಫ್ಲಾಪ್ ಅಂಡ್ ಐಫೋನ್ ಕವರ್ ತೆತ್ತೊಂದು ಕಾಸು ಆದಿತ್ತಿಜಿ. ಅಂಡ್ ಈ ಸಲ ಉನ್ನೇ ಮತ್ತು ಮಲ್ತದೇನು ಐಫೋನ್ ತೆತ್ತೊಂದು ಎತ್ತು ಅತ್ತು ಯಾರು ಎಕ್ಸಾಂಪಲ್ ಬನ್ನಿ. ಈ ಸಲ ಏನಕ್ಕೆ ಬಂದಾಗ ಒಂದು ಏನು ತುರೆ ಉಂಡು, ಒಂದೆಟ್ಟಿತ್ತು ಪ್ರೊಡಕ್ಷನ್ ಆಯ್ಜಿಂಡ, ಒಂದು ಬೆಂಡೆ ಉಂಡು, ಒಂದೆಟ್ಟು ಅವ ಪನ್ಪನ ಉದ್ದೇಶಗಳು ಒಂಜಿ ವೇಳೆ ಒಂದೆಟ್ಟು ಆಯ್ಜಿಂಡ ಈ ಮೇಟ್ ಪಚ್ಪೆ ಬಕ್ಕ ಒಂದು ಏನೋ ಬಾರ್ದೆ, ಒಂದು ಜಸ್ಟ್ ನಮ್ಮ ಇಲ್ಲದ ಯೂಸ್ ಬಾರ್ದಿನ್ ಒಂದು ಪನ್ಬೇಕು ಪಂಡ ಒಂಜಿ ಮಲ್ದಿನಕ್ಕೆ ಏನೋ ಅಲ್ಲಿ ತಿಕ್ಕೊಡೋದು ಅಲ್ತು ಬಕ್ಕ ನಡುಟು ಗ್ಯಾಪ್ ಬಿಡ್ದು ಈತ ಜಾಗ ಗ್ಯಾಪ್ ಏನಕ್ಕೆ ಬಿಡ್ತೀನಿ ಬಂದಾಗ ನಮ್ಮ ಒಂಜಿ ಸೈಡ್ಗೆ ಇತ್ತೆ ನೀರು ಬಿಡ್ಪೆ ಏನಕ್ಕೆ ಈ ಸೈಡ್ ನೀರು ಬಿಡೊಂದು ಇಚ್ಚಿ ಈ ಸೈಡ್ ನೀರು ಬಿಡ ಫುಲ್ ಫಿಲ್ ಆಪನ್ ಮೂಲು ಅದಾಗ ನೀರ್ದ ಯೂಸ್ ಒಂತೆ ಅವನು ಮೂಲ್ತು ಒಲಿ ಇತ್ತು ಫಿಲ್ ಅನ್ ಪಂಡ ಇಡೀ ನೀರು ಬೋಡೊಂದು ಇಚ್ಚಿ ಒಂದು ಜಾಗ ಈಗ ಬ್ಲ್ಯಾಂಕ್ ಬಿಡ್ತೀನಿ. ಒಂದು ನಾನು ನೀರ್ದು ಬಕ್ಕ ಏನುಂಡು ನೆಕ್ ನೀರು ಬಿಡ್ರೆ ಉಂಡು ರಡ್ಡೆಕ್ ಒಂದು ತೌತೆ ಮಲ್ದೆ ಪನ್ನಗ ಅವು ಕ್ಲಿಯರ್ ಆಯ್ಬಕ್ಕ ನೆಕ್ಸ್ಟ್ ಒಂದು ಮಲ್ಲ ಒಂದು ಮಲ್ಲ ಆಯ್ಬಕ್ಕ ನೆಕ್ ನೀರು ಬಿಡ್ನೆ ಪಸೆ ಒಂದಕ್ಕೆ ತಿಕ್ಕೊಂಡು ಪನ್ಪಿನ ಉದ್ದೇಶಡು ಕಂಚಲದ ಮಲ್ದೆ ವೈಟ್ ಕಂಚಲದ ಅವ್ಳು ಮಿತ್ತಡ್ ಗ್ರೀನ್ದ ಉಂಡು ಐತೆಲ್ಲ ವೀಡಿಯೋ ಮಲ್ಪೆ ಪಂಡ ನಾನು ಒಂತೆ ಸ್ಟಡಿ ಮಲ್ತದ್ದು ಒಂತೆ ಪ್ಲ್ಯಾನಿಂಗ್ ಮಲ್ತದ್ದು ಈ ಸಲ ಪಂಡ ಏರ್ಲ ಪನ್ಯಕ್ಕೆ ಏನಂದೆ ಎನ್ನ ಮಂಡಿಗೆ ಏನೇ ಮತ್ತು ಫ್ಲ್ಯಾಶ್ ಹಾಕೊಂಡು ಆ ಟೈಪ್ ಪ್ಲ್ಯಾನ್ ಮಾಡ್ತದೆ ಈ ಸಲದ ವೆಜಿಟೇಬಲ್ ಮತ್ತು ಮಲ್ದಿನಿ ಹೆಂಗೊಂದು ಕಾನ್ಫಿಡೆನ್ಸ್ ಉಂಡು ದಾಲ ಮಸ್ತ್ ಮಲ್ಲ ಲಾಸ್ ಆವಂದು ಮಲ್ದಿನ ಇಕ್ಕೊಂದು ರಿಟರ್ನ್ ತೆಕ್ಕೊಂಡು. ಓಕೆ, ಒಂದು ಈತು ಹಂತ ಅಂಡ ಮೂಲೆ ನಿಕ್ಕಲು ಎನ್ನ ಪಿರವಡೇನ ತೂಪಾರು ಒಂದೊಂಜಿ ಸ್ಪೆಷಲ್ ಕ್ರಾಪ್ ಫಾರ್ ತುಳುನಾಡು ಅಂದು ಮೇ ಬಿ ಗೊತ್ತಿಜ್ಜಿ ತುಳುನಾಡು ಮಲ್ತುಪ್ಪೇರು ನಮ್ಮ ಈ ಏರಿಯಾಡು ಏರ್ಲ ಮಲ್ತುಪ್ಪಾರೆಜ್ಜಿ ಒಂದು ಏನ ತಗೊಂದುಲ್ಲಾರ ನಿಕುಲು. ಓಕೆ, ಕಮೆಂಟ್ ಫಲ್ನೇರಪ್ಪ ಕಮೆಂಟ್ ಮಲ್ತಾರ. ಓಕೆ, ಒಂದೇನುಂಡು ಒಂದು ನೆಲಕಡಲೆ ಇದನ್ನ ಪೀನಟ್ಸ್ ಒಂದೇನು ಅನ್ಪಾವು ಒಂದು ಆಪುಂಡ ಹೆಜ್ಜೆ ಅಂದು ಸತ್ಯ ಹೆಂಗೆ ಗೊತ್ತಿಜ್ಜಿ ಒಂದು ಫಾರ್ದು ಬರುತ್ತೆ ಕೊಡ್ಡಿ ಪಂಡತೆ ದೈ ಕೊಡ್ಡಿ ನೆಟ್ಟೋಸ್ಕರ ಆ ಉಲಾಯ್ಡ ಒಂದು ಲೇಮ್ನಲ್ಲಿ ಅಲ್ವಾಗ ಒಂದು ಏನೋ ತಗೊಂದುಲ್ಲಾರು ಅವು ಮತ್ತು ಒಂತೆ ಮುಟ್ಟ ಆತನು ಫಾರ್ದಿನ ದೇವನಾಗ ಒಂದು ಎಕ್ಸ್ಪೆರಿಮೆಂಟಲ್ ಕ್ರಾಪ್ ಮೂಲ ಆಪುಂಡ ಹೆಜ್ಜೆ ಹಿಂಗೆ ದಾಲ ಗೊತ್ತಿಲ್ಲ ಹೆಜ್ಜಿ ಬಕ್ ಒಂದಿತ್ತ ಬಗ್ಗೆ ಇನ್ಫಾರ್ಮೇಷನ್ ಕೊರ್ರೆ ಏರ್ಲ ಉಪ್ಪರ್ಲ ಹೆಜ್ಜಾರ ಪಂಡ ಒಂದು ಮೂರು ಲೋಕಲ್ ಏರ್ಲ ಮಲ್ಪಿದ್ದಾರೆ ಅಂಚಿ ಗಟ್ಟದಂಚಿ ಮಾತ್ರ ಅಲ್ಪ ಮೆಂಚಾದು ಇತ್ತು ಒಂಜಿ ಆಂಡ ಗೊತ್ತಾಪು ನೆಕ್ಸ್ಟ್ಗೊಂದು ಪಾರ್ದೆ ಅವು ಬ್ಲ್ಯಾಕ್ ಕಲರ್ದ ಕಡಲೆಲ್ಲ ಆಯ್ತು ಇಲ್ಲಾಡಿತ್ತು ಕೊಂದು ನೀರಿಡು ಫಾರ್ದು ಬಿಡ್ನಿ. ಓಕೆ, ಅಲ್ದ ಪಕ್ಕ ಒಂದು ಏನೋ ತಗೊಂದುಲ್ಲಾರು ಒಂದು ಮಸ್ಕ್ ಮೆಲಾನ್ ನಿಂದು ಏತು ಮತ್ತು ಮಲ್ದೆಂದು ಮುರೇಡಿ ಹೆಚ್ಚು ಮಾರೆ ಒಂದು ಮಸ್ಕ್ ಮೆಲಾನ್ ಒಂದು ಅಮ್ಮ ಆನಿ ಬೆದರಾಡ್ದು ತಿಂಡ್ರಾಗಂತ ಇತ್ತೇರಿಗೆ ಅಂಚ ಅವೇನು ಐತ ಬಿತ್ತದೆತ್ತದು ಬೊಂಜೋಡು ಮತ್ತು ಪಾರ್ದು ಏನನ ಮಲ್ತು ಕೊರಿಯೇರು ಅಂಚ ಬಿತ್ತಬಾರ್ದು ಬಿಡಿಯ ಕೊಡ್ಡಿಂಡ ತೂಕ ಅಂದು ಮೇ ಬಿ ಎನ್ನ ನಸಿಬೆಡ್ಡೆ ಎತ್ತನು ಕೊಡ್ಡಿದ್ದನು ಅಂಚ ಅದು ನಾನು ಕಾಯಿಲ ಆವು ಪಂಪಿನ ಧೈರ್ಯ ಉಂಡು. ಒಂದೇನ ತಗೊಂದುಲ್ಲಾರು ಬೆಂಡೆ ಒಂದು ಹಿಂಗೆ ತಿಬಾರಡು ಮಂಗೆ ಮಾಲ್ತು ಕೊಡ್ತೀನಿ ಬೆಂಡೆ ಮಂಗೆ ಎತ್ತು ಪಾಪ ಅರೆಗೆ ಉರ್ದ ಬೆಂಡೆ ನತ್ತು ಗಟ್ಟದ ಬೆಂಡೆ ನಂದು ಗೊತ್ತಿಜ್ಜ ಅಂದು ಅಂಚ ಕೊಡ್ತೇರು ಒಂದು ಊರ್ದನಿ ಕೆಲವು ಕಡೆ ಇಟ್ಟು ಮತ್ತು ಪಚ್ಚೆ ಕಲರ್ದುಂಡು ಊರ್ದ ಬೆಂಡೆ ತೂನ ಗೊತ್ತಾಪು ನಮಕೈತ ಪೂಟ ಆವಡು ಹಿರೇಟಾವಡು ಹಿರೇ ಮತ್ತು ಮಸ್ತ್ ಮಲ್ಲ ಸೈಜ್ ಉಪ್ಪುನು ಅಲ್ದ ಪಕ್ಕ ಇಂಚ ಗೆಲ್ಲು ಬಿಡೋಂಪು ಇಂಚ ಗೆಲ್ಲು ಬಿಡ್ಪುಂಡು. ಸೊ ಅಲ್ತು ಬಕ್ಕ ಒಂದು ಏನುಂಡು ಒಂದು ಮಿಕ್ಸ್ಡ್ ಒಂದೆಟ್ಟು ಒಂದು ಮಿಕ್ಸ್ಡ್ ಎಂಚ ಬಂದಾಗ ನಮ್ಮ ಪಂಡ ಏನು ಬಿತ್ತಕ್ಕಂಥದ್ದು ಒರಿದಿನೇನು ಸೀಡ್ ಟ್ರೇಟ್ ಪಾರ್ದಿತ್ತೆ ಐಟಾತಿನ ಹೆಚ್ಚದ ಮತ್ತು ಗಿಡಕ್ಲೆಂಗಂತ ಮರ್ತೆ ಪಂಡ ಲಾಸ್ಟ್ಗೆ ಎಂಡ್ ಏಪ್ರಿಲ್ ಬಕ್ಕ ಮೇಟ್ ಪ್ರೊಡಕ್ಷನ್ ಆಪುನ ಪ್ಲ್ಯಾನ್ ಮಲ್ದಿನಿ
ಒಂದೇನು ತೊಂದು ಒಂದಕ್ಕೆ ಪಟ್ಲಿ ಕೊಡೊಂದು ಪನ್ಪನಮ ನಮ್ಮ ಲೋಕಲ್ ಲ್ಯಾಂಗ್ವೇಜ್ಡು ಐಕ್ ಇಂಗ್ಲೀಷ್ ಡೇನ ಸ್ನೇಕ್ ಏನ ಚಿಲ್ಲರಿ ಪನ್ಪೇರಿ ಏನಂದು ಕರೆಕ್ಟ್ ಗೊತ್ತಿಜ್ಜಿ ಓಲೋಲ್ ತೂವಲಿ ಒಂದೊಂದು ಆತನು ಅವು ಮಸ್ತ್ ಮಲ್ಲ ಹಾಕೊಂಡು ಓಕೆ ಪಂಡ ಈತ್ ವೆರೈಟಿ ಈ ಸೈಡ್ ಮಲ್ತಿ ಪಕ್ಕ ಈ ಸೈಡ್ ಒಂಚೂರು ಪಂಡ ಒಂಜಿ ಸೈಡ್ ಡ್ಯಾನ್ ಸೇಮ್ ಕ್ರಾಪ್ ಒಂದು ಮಲ್ದಿಜ್ಜಿ ಮೂಲು ತೂವಲಿನಿಕಲು ಮೂಲು ಜೋಳ ಮಲ್ದೆ ಜೋಳ ಫುಲ್ ಬಿತ್ತು ಪಾರ್ದಿತ್ತೆ ಬಿತ್ತು ಮತ್ತಂತೆ ಕಮ್ಮಿ ಕೊಟ್ಟಿದ್ದನು ಒಂದು ನಮ್ಮ ಸ್ವೀಟ್ ಕಾರ್ನ್ ಪನ್ಪ ಅವು ಜೋಳ ಅಂಡ ಒಂದೇನುಂಡು ಒಂದು ಬೇಬಿ ಕಾರ್ನ್ ಪನ್ಪ ಅವು ಜೋಳ ಗಿಡ ತೊನೆ ಗೊಂಜೆ ಲೆಕ್ಕೊಂಡು ಅಂಡ್ ಒಂಚೂರು ಚೇಂಜಸ್ ಮೇ ಬಿ ಜೋಳ ಮಲ್ತೊಂದಿತ್ತನಾಗಲೇ ಗೊತ್ತಿಪ್ಪು ಒಂದು ನೀರು ಬಿಟ್ಟು ಸಿಸ್ಟಮ್ ತಗೊಳ್ಳಿನಿಕ್ಕು ಇಂಚ ತೋಡು ನೀರು ಫುಲ್ ಹಾಕೊಂಡು ಪಂಡ ಬೈಯಾಡು ಬಿಡ್ಪುಣೆ ಆಪಲ್ಲ ಇನ್ನೀ ರಜೆ ಎತ್ತಿನೊಟ್ಟೋಸ್ಕರ ಕಾಂಡೆ ಬಿಡ್ನಿ ಒಂದು ಫಿಲ್ಲ ಇನ್ನೇನು ಬಕ್ಕ ಬೋಡಂಡು ಇಂಚ ಪಾಡೋಲಿ ಬುಡ್ಚಿಂದ ಬಿಡೋಲಿ ಓಕೆ ಅಲ್ದ ಪಕ್ಕ ಮೂಲು ಮತ್ತು ನಿಕ್ಕುಲು ಒಂದು ಪತ್ಪೆದ ಏನೋ ತೂವೊಂದುಲ್ಲಾರು ಮುಂದತ್ತ ಬಗ್ಗೆ ಮಲ್ಲ ಸ್ಟೋರಿ ಉಂಡು ಪತ್ಪೆದ ದರ ಉಪ್ಪುನು ಓಲ ಅವಳು ಅಕೌಂಟುಡು ಅವಳು ಯಾನು ನಮ್ಮ ಡಿಸೆಂಬರ್ ಫಸ್ಟ್ ವೀಕ್ ಅಂದು ದೊಡ್ಡ ಡೆತ್ ಮಾತಾಡ್ಬೇಕು ಫಸ್ಟ್ ವೀಕ್ ಮೂಲ ಬತ್ತದ್ದು ಒಂದೆತ್ತ ಪತ್ಪೆದ ಏನುಂಡು ಅವು ಬಿತ್ತು ಪಾರ್ದೆ ಫುಲ್ಲು ಬಿತ್ತು ಪಾರ್ದು ಐಟು ತೂಪೇನೆ ಐಟು ಪತ್ಪೆ ಕೊಡ್ಡಿ ಒಂದಿಜ್ಜಿ ಪಂಡ ಇಂಕ್ ಉಂದಾಂಡು ಪಂಡ ಆತು ಬಿತ್ತು ಪಾರ್ದು ಪತ್ಪೆ ದೇಹ ಕೊಡ್ಡಿಜ್ಜಿಂದು ಫುಲ್ಲು ಟೆನ್ಷನ್ ಸ್ಟಾರ್ಟ್ ಆದಾಗ ಮೂಲು ಮಾತ ನೀರು ಬಿಡ್ದು ಬಿತ್ತು ಮಾತ ಪಾಡ್ದಾಗಬೇಕು ಮೂಲು ಒಂಜೊಂಜೆ ಕೊಡ್ಡೇರ ಸ್ಟಾರ್ಟ್ ಆನ್ ಪತ್ಪೆಲ್ ಮಾತ ತನ್ನಾತೆಗೆ ಪಂಡಾಗ ಆಟೋಮೆಟಿಕ್ ಅದು ಪತ್ಪೆದ ಗಿಡಕ್ಕೂ ಕೊಡ್ಡೇರ ಸ್ಟಾರ್ಟ್ ಆನ್ ಒಂದಕ್ಕೆ ದಾದ ರೀಸನ್ ಆದುಪ್ಪುಂದು ಎಂದನಾಗ ಬಕ್ಕ ಗೊತ್ತಾಂಡು ಪಿಜಿನುಲು ಅವಲಿತ್ತಿನ ಬಿತ್ತನ ಕಾಂತದ್ದು ಮೂಲು ಪಾಡ್ದ ಮೂಲು ಅಂಚೆ ಅದು ಕೊಡ್ಡಿದ್ದು ನಾನು ಮೂಲು ಅಂಚೆ ಕೊಡ್ಡಿದ್ದನ ಓಲ ಐತೆ ಆಮೆ ಇಟ್ಲ ಅಂಚೆನೆ ಕೊಡ್ಡಿದ್ದು ಪಂಡ ನೀರ್ದ ಪಸೆಪೂರಿನಾಗ ಕೊಡ್ಡಿಂಡು ಒಂದು ಯಾಂ ಪಾಡ್ದಿನ ಬಿತ್ತತ್ತು ಅಂಚ ಅದು ಒಂದು ಮತ್ತು ಪಿಜಿಲ್ ಪಾಡ್ದಿನ ಬಿತ್ತು ಪಂಡ ಅಲ್ತಿರ್ದು ಕಂತದ ಏಕುಲು ಮೂಲು ಪಾಡ್ದ ಆನ್ ಓಕೆ ಒಂದು ಈ ತಂಡ ಒಂದೊಂದು ಚೂರು ಈ ದರ ಏನುಂಡು ಒಂದೊಂದು ಚೂರು ಡಲ್ ಉಂಡು ದರ ಏನೋ ವಿಷಯ ಗೊತ್ತಿಜ್ಜಿ ಮೇ ಬಿ ನೆಟದ ಮಣ್ಣದ ಅಂಶ ಕಮ್ಮಿ ಉಂಡ ಅತ್ತು ಏನೋ ವಿಷಯ ಗೊತ್ತಿಜ್ಜಿ ಓಕೆ ಒಂದು ಏನುಂಡು ಒಂದು ಲಾಸ್ಟ್ ನಮ್ಮ ಆಲ್ವಾಸ ಪೋದಿತ್ತ ಅಲ್ಪ ಜಾಂಬೂರಿದ ಅಲ್ಪ ಏನೋ ಮಲ್ದಿ ರವೆನ್ ತೂದು ಮಲ್ದಿನಿ ಸೇಮ್ ಅಂಚೆರಿ ಒಂದೆಟ್ಟು ಲತ್ತಂಡೈತೆ ಜಸ್ಟ್ ಪೂಪವರೆ ಆತಂಡು ಒಂದೆಟ್ಟು ಒಂಜಿ ಪಣ್ಣ ನೆಗೆಟಿವ್ ಏನ ಪನ್ನಾಗ ಒಂದು ನಮ್ಮ ಈ ಸೈಡ್ ನವಿಲಿನ ಮಸ್ತ್ ಪ್ರಾಬ್ಲಮ್ ಉಂಡು ಅಲ್ಲಿ ಮಿತ್ರ ಪಾಡಿನ ನವಿಲು ಅಯ್ಕುಲು ಬರ್ಪ ಫುಲ್ ಸುತ್ತ ನೆಟ್ಟು ಪಾರ್ದು ಪಾಡುಂಡಲ್ಲ ಕೆಲವರ ಬರ್ಪ ಈಗ ದಲಾಲ್ ಪರಪ್ಜಿ ಓಕೆ ಈ ವರ್ಷ ನವಿಲು ಬರೋದಂಚ ಏನು ಸೇಫ್ಟಿ ಯೂಸ್ ಮಾಡಿದೆ ಪನ್ನಾಗ ಲಾಸ್ಟ್ ಇಯರ್ ಎಂಕ್ ಮ್ಯಾಕ್ಸಿಮಮ್ 90% ಲಾಸಸ್ ಆತ ನವಿಲು ಹಿಡ್ದೆ ಅಂಚ ಅದು ಈ ವರ್ಷ ಏನು ನವಿಲು ಬರೋದಂಚ ಮೈನ್ ಅದು ಏನೋ ಮಲ್ದೆ ಪನ್ನಾಗ ಸುತ್ತ ಫುಲ್ಲು ಪಂಡತ ಒಂದು ಈ ಸಲ ಕಮ್ಮಿ ಜಾಗಡ್ ಮಲ್ದಿನಿ ಈ ಸಲ ಅರ್ಧ ಎಕರೆ ಮಲ್ದಿನಿ ಅಂದ ಆತಿ ಪೋಯ್ ಸಲ ಒಂಜರೆ ಎಕರೆ ಮುಟ್ಟ ಚಿಲ್ಲರ್ ಮಲ್ತಿತ್ತೆ ಇಂದು ಅರ್ಧಲ ಇಜ್ಜ ಅಂದು ಮೇ ಬಿ ಹಿಂಗೆ ಎಕರೆದ ಮತ್ತು ಅದು ಗೊತ್ತಿಜ್ಜಿ ಕರೆಕ್ಟ್ ಅದು ಓಕೆ ಒಂದು ಏನೋ ಮಲ್ದೆ ಒಂದು ಈ ಸಲ ಫುಲ್ ಸುತ್ತ ಕಂಪ್ಲೀಟ್ ಖಾಲಿ ನೆಟ್ಟೆ ಬಾರ್ದೆ ಪಂಡ ಲಾಸ್ಟ್ ಇಯರ್ ಸೀರೆ ಮತ ಕಟ್ಟದಿತ್ತೆ ಅಲ್ದ ಪಕ್ಕ ನಿಕ್ಕಲು ಮೂಲು ಮಿತ್ತುರ್ದು ಹೋಲಿ ವೇವಿಂಗ್ ಮಲ್ದಿನ ಓಕೆ ಕ್ಯಾಮರಾಡು ಕರೆಕ್ಟ್ ಓಕೆ ಒಂದೆತ್ತ ಕ್ಯಾಮರಾಡು ಬರ್ಕೊಂಡು ಎನ್ನ ಐತೆಟ್ಟನ್ನ ಬೈದ ಅಂಚೂರ್ಲ ಒಂದು ಏನೋ ನೂಲು ನಿಕ್ಕುಲು ತೂವೊಂದುಲ್ಲಾರು ಒಂದು ವೈಟ್ ಕಲರ್ದ ಟೈ ನೂಲು ಪನ್ಪನಮ್ಮ ಒಂದು ಟೈ ನೂಲು ಓಕೆ ಒಂದು ನೂಲುನೇ ಏನಕ್ಕೆ ವೈಟ್ ಕಲರ್ನ ಏನಕ್ಕೆ ಯೂಸ್ ಮಾಡ್ತೀನಿ ಬಂದಾಗ ವೈಟ್ ಕಲರ್ ದೊಂಬುಗು ಶೇಡ್ ಹಾಕು ಇತ ನಿಗುಲು ತೂವಲಿ ವೈಟ್ ಕಲರ್ದ ಒಂದು ಡ್ರೆಸ್ ಮಾಡೋ ಬತ್ತೆ ಅಂದು ಇರಲ್ಲ ಒಂಚೂರು ದೆರ್ತು ತೋಜಿ ಅಂಚ ಒಂದು ದೆರ್ತು ತೋಜುನು ಅಂಚ ಅದು ಒಂದು ದೆರ್ತು ತೋಜು ನೆಟ್ಟೋಸ್ಕರ ರಾಜಕಾರಣಿನಕುಲ್ಲ ವೈಟ್ ಕಲರ್ದನೆ ಡ್ರೆಸ್ ಮಾಡೋ ಪೋಪು ಅದಕ್ಕೋಸ್ಕರ ನಾನು ವೈಟ್ ಕಲರ್ದನೆ ನೂಲು ಕಟೀನಿ ಪಂಡ ನವಿಲು ರಾವೊಂದು ಬನ್ನಾಗ ಒಂಚೂರು ಶೇಡ್ ಆದು ಐಕಲಿಗೆ ರಪ್ಪ ಗೊತ್ತಾದು ಐಕಲು ಪಾಡು ಪಂಡ ಉಲಾಯಿ ಬರ್ರೆ ಬಲ್ಲಿ ಬಂದು ಒಂಜಿ ರೀಸನ್ಗೋಸ್ಕರ ಕಟ್ಟಿದೀನಿ ಆಂಡಲ್ಲ ಒಂಜಿ 2 ಸಲ ಉಲಾಯಿಗೆ ಅಟ್ಯಾಕ್ ಮಾಡ್ತದ್ದು ತಿಂದು ಪೋತು ಪಂಡ ಮಸ್ತ್ ತಿಂತುಜಿ ಮೂಲಿಲ್ಲ ರಪ್ಪ ತೂದು ದೇರ್ದೇರ ಅಂಚ ಅದು ಒಂದೊಂಜಿ ವೆರೈಟಿ ಐನ ವೆಜಿಟೇಬಲ್ ಬಲ್ದಿನೆತ್ತ ಒಂಜಿ ಕಿಂಜ ವಿಡಿಯೋ ಕಿಂಜ ಮಲ್ಪರೆ ಹೋದು ವಿಡಿಯೋ ಮಲ್ಲಾನೆ ಆಂಡ್ ವಿಡಿಯೋ ಮಲ್ಲಾಂಡ್ ಅಪ್ಲೋಡ್ ಮಲ್ಪನಾನೆ ಮಲ್ಲ ಸಮಸ್ಯೆ ಧರ್ಮಕ್ಕೆ ವೈಫೈ ಇತ್ತಂಡ ಮಲ್ಪೋಲಿ ಓಕೆ ನಾನು ನೆಕಲೆ ನೀರು ಬಿಡ್ರೆ ಉಂಡು ಬೇರೆಗಳ ಮಲ್ಪರ ಮನಸ್ಸಿತ್ತಂಡಲ್ಲ ಇಂಚ ಬೆತೆ ಕ್ರಾಪ್ ಮಿಕ್ಸ್ಡ್ ಕ್ರಾಪ್ ಮಲ್ಪಲೆ ಮಿಕ್ಸ್ಡ್ ಕ್ರಾಪ್ನು ಪ್ಲಾನಿಂಗ್ ಬಾರ್ದು ಮಲ್ತಾಡ ಐಟು ಲಾಸ್ ಇಜ್ಜಿ ಪನ್ಪಿನ ಒಂಜಿ ವೀಡಿಯೋದ ಉದ್ದೇಶ ಆ ವೀಡಿಯೋ ತಿನ್ನಕ್ಕೆ ಮಾತಾಡಿಗ್ಲ ಥ್ಯಾಂಕ್ಸ್ ಓಲ ನಡಟು ಕ್ರಾಪ್ ಒರಿದು ನಂದು ಗೊತ್ತಿತ್ತು ಬಣ್ಣ ಒಟ್ಟಾರೆ ಫುಲ್ಲು ಏನೇನು ತಿಕ್ಕದು ನಾನು ಮತ್ತೆ ಕಂತ ಪಾರ್ದೀನಿ ಓಕೆ ಒಂಜಿ ಕ್ರಾಪ್ ಒರಿದ್ದು ಮೂಲೆಯನ್ನು ತಗೊಂಡಿದ್ದಾರೆ ಒಂದು ಚೆನ್ನಲ್ಗೆದ ಗಿಡ
ಒಂದು ಚಾನಲ್ಗೆ ಗಿಡ ಪಣ್ಣಗ ಒಂದು ಪ್ರೊಡಕ್ಷನ್ ಮಲ್ಪಡು ಮಸ್ತ್ ಕಾಸು ಇನ್ನೂ ಮಲ್ಪಡು ಒಂದು ಅರ್ಥ ಪಂಡ ಮಸ್ತ್ ಪೂ ಮಲ್ಪಡು ಮಲ್ದಿನತ್ತು ಜಸ್ಟ್ ಒಂಜಿ ಪಾಡ್ದು ಬಿಡ್ತೀನಿ ನಾನು ಉಂದಕ್ಕೂಲೇನು ಎಂಡಾಪ ಅದಾಗ ಕಂಡೋಡು ಫುಲ್ ಫ್ಲವರ್ ಅದು ಲೈಕ್ ತೋಜು ತೂವ ರೈಕೋಸ್ಕರ. ಓಕೆ ನಿಗಲಿಗೆ ಬಸಳೆ ಒಂಜಿ ತೋಜಾದ ನೆಜ್ಜಿ ಒಂದೊಂಜಿ ಮೇಯ್ನ್ ತೋಜ ಹೊಡಾಯಿನ ಬಸಳೆ ಒಂದು ಎಟ್ಟು 2-3 ಟೈಪ್ದ ಬಸಳೆಲ್ಲ ಅಂಡ ಬಸಳೆ ಮಿತ್ತು ದೊಂಪು ಬರ್ನಾಗ ಮೂಲ ಕಂಡ ದಪ್ಪರ ಸುರಾಪ ನಂದು ಮುಂದೆ ಬಸಳದ ದೊಂಪದ ಪಿರ ಮಲ್ಲ ಸ್ಟೋರಿ ಉಂಡು. ಬಸಳದ ದೊಂಪನು ಫಸ್ಟ್ ಈತೆಟ್ಟು ಮಲ್ಪಕಂದು ಪ್ಲ್ಯಾನ್ ಹಿಡಿತ್ತೆ. ಈತೆಟ್ಟು ಮಲ್ದನ ಇಡೀ ದೊಂಪಡು ಬಸಳೆ ಆಯ್ತು. ಅವು ಫಸ್ಟಿಗೆ ತಿರ್ತು ಪಂಡ ಬಗ್ಗದ ಕಟ್ಟಗಂದು ಪಕ್ಕ ಏನಂದು ಈತ ಅಂದು ಮೂಲುಂತದು ಈ ಲೆವೆಲ್ಗೆ ಕಟ್ಟಿಗೆ ನನ್ನ ಗ್ಯಾನ್ ಫಸ್ಟ್ ಲೆಂತ್ ತೂತೀನಿ ತಿರ್ತು ಗುಂಡಿ ಇಡುವಂಥದ್ದು ಈತೆತ್ತ ಪಂಡ ಎನ್ನ ಚೆಸ್ಟ್ ಲೆವೆಲ್ದ ಲೆಂತ್ ತೂತೀನಿ ಅಲ್ದು ಪಕ್ಕ ಕಟ್ಟಿದ್ದೀನಿ ಇಂದೆತ್ತ ಮಣ್ಣದ ಮಿತ್ತು ಬತ್ತದು ಚೆಸ್ಟ್ ಲೆವೆಲ್ದ ಕಟ್ಟಿದ್ದೀನಿ. ಸೊ ಒಂದು ಬಸರದ ದೊಂಪ ಆಟೋಮೆಟಿಕ್ ಅದು ಹೈಟ್ ಆಡು ಅಂಚೆ ಅದಂತೆ ದೊಂಪು ಬರ್ರೈಕಲ್ ಪೊರ್ಮ ಒಂದಿಲ್ಲ ತೂಕ ನನ್ನ ಬರು ಒಂದು ಬಿತ್ತುದೀತಿನ. ಓಕೆ ಪಂಡ ವೀಡಿಯೋ ಮಲ್ಪಂದೆ ಇಂಕ ಕರೆಕ್ಟ್ ಏನು ಪಾತೆರಡುಲ್ಲ ಗೊತ್ತಾಗ್ಬಿಟ್ಟು ಕೆಲವರ. ಸೊ ಪಾತೆರ್ ನೆಟ್ ಆವಡು ನಿಗಳಿಗೆ ಇನ್ಫಾರ್ಮೇಷನ್ ಕೊಡ್ತಿ ನೆಟ್ ಆವಡು ಕರೆಕ್ಟ್ ಕ್ಲಾರಿಫಿಕೇಶನ್ ಆಯ್ಜಿಂದ ಪಂಡ ಕರೆಕ್ಟ್ ಇನ್ಫಾರ್ಮೇಷನ್ ತಿಕ್ಕಿಜಿಂದ ತಿರ್ತು ಕಮೆಂಟ್ ಅಡಿಗೆ ಹೇಳಿ ಐಟ್ ರಿಪ್ಲೈ ಮಾಡ್ಬೋದು ಟ್ರೈ ಮಾಡ್ಬೋದು ವೀಡಿಯೋ ತಿನ್ನಕ್ಕೆ ಥ್ಯಾಂಕ್ಸ್. ನಾನು ತಿಂಚಿತ್ನ ವೀಡಿಯೋ ಬಾಡಂಡ ಫಲ್ನೆ ವೀಡಿಯೋ ಮಲ್ಪಕ ಬಾಡಂಡ. ಬಾಯ್ ಸಿ ಇನ್ ನೆಕ್ಸ್ಟ್ ವೀಡಿಯೋ.